ಬಂಜರ ತೆಲಿಪಾವರೆ ಬರೊಂದುಲೆರು ನಮ್ಮ ನೆಕ್ಸ್ಟ್ ಗ್ರೂಪ್ ರಾವ್ ಕೊರಂಗೋ ರವಂದೇನೆ ದಾನದೆ ರಾವ್ ಕೊರಂಗೋ ರವಂದೇನೆ ದಾನದೆ ರಾವ್ ಕೊರಂಗೋ ರವಂದೇನೆ ದಾನದೆ ರಾವ್ ಕೊರಂಗೋ ರವಂದೇನೆ ದಾನದೆ ದನಿಕುಲ್ಲೆಲ್ಲ ಪ್ಯಾಂಟ್ ಕೊಟ್ಟಿರು ಕೊತ್ತ ಮಂದಿರ ಬೈತನೆ ರಾವ್ ಗೋ ಬಂದನೆ ರಾವ್ ದನಿಕುಲ್ಲೆಲ್ಲ ಒಂದು ಪ್ಯಾಂಟ್ ಕೊಡ್ತಿರು ಐದು ಕೊದ್ದೆ ಮಂಟ್ಪಾಯರ ಬೈದ್ರೆ ಮಣ್ಣೆ ಪೋಣ ಹಲೋ ಹಲೋ ಅಂದಂದೆ ಹಲೋ ಕೈಲೇ ಮಂಜೆ ಮನೆ ಬಾಸ ಅಂದ ಏತಾವಡು ನಿಖಲ ಸಂಖ್ಯೆ ತೊಣದು ಪಳ್ಳೆ ನಿಖಲ ಸಂಖ್ಯೆಗೆ ತಕ್ಕ ಏನು ಮೀಟ್ರ್ ಆಡತ್ತೆ ಬರ್ತಾರೆ ಇರುವ ಜನನಾ ರೆಡ್ಡೇ ಮೀಟ್ರಿ ಯಾವ ರೆಡ್ಡೇ ಮೀಟ್ರಿ ಅಂದಂದ 50 ಜನಕ್ಕೆ ಖಾಲಿ 5 ಮೀಟ್ರ್ ಇಟ್ಟು ಬೋಲೋದು ಬರ್ತದೆ ಅಂದಂದ ಅವು ಸ್ಪೆಷಾಲಿಟಿ ಮಂಜೆ ಬಣ್ಣ ಅಂದಂದ ಏಪ ಬರ್ತಾರೆ ಅಂದ ಅವ ಅವ ಪಲ್ಲೆ ಪಲ್ಲೆ ಜನ ಇತ್ತು ಬಂಡರತ್ತೆ ಅಂದು 2 ಮೀಟರ್ ಇರುವ ಜನಕ್ಕೂ ಬಳ್ಳುದು ಕೊಡ್ಪೇನೆ ಅವು ಅವು ಟೂವಲ್ ಕೊಡ್ಲುದು ಕೊಡ್ಪೇನೆ ಟೂವಲ್ 2 ಮೀಟರ್ ಇರುವ ಜನಕ್ಕೂ ಡ್ರೆಸ್ ಬಳ್ಳಿರ ಅವನಿಗೆ ಅವು ಬಾಲಿವುಡ್ ಆರ್ಡ್ರಿ ಇರ ಗೊತ್ತುಜಿ ಯಾಕಂದ್ರೆ ಫೋನ್ ಹಿಡ್ ಬರ್ಕೊಂಡು ಮುರಳಿ ರಾವಣ್ ಪಿಕ್ಚರ್ ತೂತಾರೆ ರಾವಣ ಪಿಕ್ಚರ್ ಚಮ್ಮಕ್ ಚಲ್ಲು ಡ್ಯಾನ್ಸ್ ಫುಲ್ ಕಾಸ್ಟ್ಯೂಮ್ ಸೂಟ್ ನಮ್ಮ ಬಲ್ತ್ ಕೊಡ್ತೀವಿ ಓ ಚಮ್ಮಕ್ ಚಲೋ ಬಾರಿ ವತ್ಯ ಬಾವು ಅವು ಏರ್ಲ ನೆಲಿಪದ ನಾಕಲ ನೆಲಿಪೀರಿ ಪದಕ್ಕೆ ಏರ್ಲ ಚಮ್ಮಕ್ ಚಲೋ ನೀಗೆ ಚಮ್ಮಕ್ ಚಲೋ ಚಮ್ಮಚ್ಚಲು ಬಾರಿ ನಲಿಪಾರಿ ನಲಿಪುನ ಮಾತ್ರ ನಲಿತನೆ ನಮಕ್ ಸೊಂಟ ಬೇನೆ ಆಗ್ಬಿಡು ಅವು ಅಕ್ಕಲು ಗಂಟೆ ಗಟ್ಟಲೆ ನಲಿಪೇರು ನಮಕ್ ಚೂರು ನಲಿತನೇ ಪತ್ತುಂಡು ಅತ್ತೆ ಓ ಸಿನಿಮಾಡು ಮೂಜಿ ದಿನ ನಲ್ತೀನಿ ಇನ್ನು 1 ನಿಮಿಷ ಸೋಲ್ಪಾವೆ ಅವು ಪುರ ಸೇಡಿ ಇನ್ನೊಂದು ಪ್ಯಾಂಟ್ ಕುತ್ತೇವಂತ ಕೊರಲಿ ಈರು ಇಂಟರ್ನ್ಯಾಷನಲ್ ಟೈಲರ್ ಬಣ್ಣದುಲ್ಲಾರತ್ತೆ ಪರ ಪ್ಯಾಂಟ್ ನೀನು ಪೊಲ್ಲು ಜೊತೆ ಏ ಪೊಳ್ಳುಗ್ಯಾರ ಇನಿಕ್ಕಾವದ್ ಏನು ಈರೇನು ಬುಡ್ರ ಬುಜ್ಜಿ ಅಲ್ಲ ಇನಿಕ್ಕಾವದ್ ಪೊಳ್ಳುಗ್ಯಾರ ಏನು ಪೊಲ್ಲುಜಿ ಏನು ಪರತ್ತು ಪೊಲ್ಲುಜಿ ಸೈಡ್ ಬುಡ್ಲೆ ನಮ್ಮ ಜಾಗದ ಬೇರೆ ಇಂಚುಂಡು ಜಾಗೆ ತುಲೆ ಈ ಮುರಣಿ ಪಾತಿರ ಚೆನ್ನ ಬಣ್ಣ 40% ಜಾಗೆಟ್ ಐತೆ ಚೆನ್ನ ಬಣ್ಣ 40% ಜಾಗೆ ಉಂಡತ್ತೆ ಅಂದ್ 40% ಜಾಗೆಟ್ ನಿಕ್ಲು 4 ಪಾಲು ಉಂಡು ಈ 4 ಪಾಲು ಮಲ್ತಿರತ್ತಿ ಅದು 4 ಪಾಲು ಒಂದು ಸಾಧಾರಣ ದೇ ಚೆನ್ನ ರಿಚ್ ಬಾಲೆ ಪನ್ಪೆನೆ ಒಂಕಿ ಬೋಂಡಲ್ಲ ಜಾಗೆ ಚೆನ್ನ ಬಣ್ಣನ ಈ 40% ಜಾಗೆಟ್ ಆಲ್ರೆಡಿ 10% ಕಟ್ಟು ಮಂತ್ ಕೊಡ್ದಾತ ಈ 10% ಎಲ್ಲ ಕೊಡ್ದಾತಂಡಿ 10% ಕಟ್ಟು ಮಂತಂದೆ ಈರ ಪಂಡರ್ದ ಹಿಂದೆ ಈ 10% ನೆಟ್ಟಿಂಚ ಪೋಂಡ ಈರ ಕಂಪ್ಲೀಟ್ ಅವು ಆ ಸೆನ್ಸ್ ಜಾಗದ ಕುಜಿ ಈ 10% ಕಟ್ಟಾದ ಕೊಡ್ದಾತ 10% ಕಟ್ಟಾದ ಕೊಡ್ದಾತ 10% ಕಟ್ಟಾದ ಕೊಡ್ದಾತ ಕೂಡ ಈ 10% ಗೋಪಾಲಣ್ಣ 10% ದಾದಂಡು ಅವಲ ತಿಕ್ಕುಜಿ ಐಕ್ ಆಲ್ರೆಡಿ ಅಡ್ವಾನ್ಸ್ ಬುಕ್ ಆದನ ಅಂಚಾನೆ ಅವಲ ಇರ ತಿಕ್ಕುಜಿ ಅವು ಅವಲ ಕೊಡ್ತಾ ಇರ್ತೀನಿ ಅವಲ ಕಟ್ಟಾದ ಕೊಡ್ದಾತ ಅವ ಅದು ಕಟ್ ಮಂತ್ ಕೊರದುಳ್ಳರ ಜಾಗ ಅವಲ ಗೋಪಾಲಣ್ಣ ಜಾಗ ಎಲ್ಲ ಕಟ್ಟಾದ ಅಪ್ಪಗ ನಾನು ಹಿಂಗಿನ ನಾನು ಇರಗೆ ಇರುವ ಸೆನ್ಸ್ಗೆ ಇರುವ ಸೆನ್ಸ್ ಬೋರ್ಚಿ ಏರಲ್ಲ ಪಾರ್ಟಿ ಇತ್ತನ ಪತ್ತೊಂಬಲ್ಲಿ ಪಾರ್ಟಿ ಬೋರ್ಚಿ ಪತ್ತೊಲ್ಲಿ 10 ರೂಪಾಯಿ ಜಾಗ ಒಂದು ಪಾರ್ಟಿ ಉಂಟು ಪಾರ್ಟಿಗೆ ಅತ್ತೆ ಟೈಲರ್ನ ಬೇಲೆ ಟೈಲರ್ ಮಾಡ್ಕೊಡು ಜಾಗೆ ಮಾರೋಡು ಎನ್ನ ಪ್ಯಾಂಟಿ ಚಡ್ಡಿ ಎಜ್ಜ ಸೊ ಓಲೆ ಒಂಜಿ ದಾದನೆ ಕಾಮಿಡಿ ಮನ್ಪುನಾಗ ಅಟ್ ಸಂದೇಶ ಬೋರ್ಡ್
ಸೊ ಸಂದೇಶ ದಾದ ಬಂಡ ಪೊಕ್ಕಡೆ ಪುಂಜನಕ್ಲಿ ಸೊ ಪೊಕ್ಕಡ ಅವಳ ಮನಮೋಹನ್ ಸಿಂಗ್ ಅಂಚ ಮಲ್ತಾರೆ ನಮ್ಮ ಧಾರಾವಾಹಿಡ ಆಲ ಅಂಚ ಮಲ್ತಾನೆ ವೇಲ ಅಂಚ ಮಲ್ತಾರೆ ಶಿವರಾಜ್ ಕುಮಾರ್ ಕೂಡ ಮದ್ಮೆ ಆಗ ತಾತಿಜರು ಅಂಚ ಮಲ್ಲ ಪಾತಿರೋರು ಬಟ್ ನಮ್ಮ ದಾದ ಮಲ್ಬಿಡ ಇನ್ ಮಲ್ಬಿಡದೆ ಕರೆಕ್ಟ್ ఆయన ಬೇಲೆ ಆಯ ಮಲ್ಪಡು ಓಕೆ ಸರ್ ಆಂಡ್ ಕಾಂಪಿಟೇಷನ್ ಹತ್ತಿರ ಪರ್ಫಾರ್ಮೆನ್ಸ್ ಆಂಡ್ ಪತ್ತೊಂದು ಸತ್ಯ ಬಂಡ ಯಾನ್ ಪ್ಯಾಕ್ ಮಂತಿನ ಪ್ಯಾಂಟ್ ಕಣೇಜಿ ಯಾನ್ ಪಾಡೊಂದು ಹೊತ್ತಿನ ಪ್ಯಾಂಟ್ ಕಟ್ಟು ಮಾಡ್ತಾರೆ ನಾನು ಪೋಯ ಪ್ಯಾಂಟ್ ಚಡ್ಡಿಡೆ ಬೋಡತ್ತೆ ಓಕೆ ಮಲ ಬಿಡ್ಲೆ ಸೊ ಫಸ್ಟ್ ಆಫ್ ಆಲ್ ಇರ್ನ ಪುದರ್ ಗುರು ರಂಗಯ್ಯ ಬಳ್ಳಾಲ್ ಬಂದು ಇರ್ನ ಪುದರ್ ಅಂದದ್ದು ಎನ್ನವೆ ಮೂಜಿಲ ಎನ್ನವೆ ಓಕೆ ಓಲ್ತಿರ್ದು ಬರೋದಿಲ್ಲ ಯಾನ ಕಾಸರಗೋಡು ಪೈವಳಿಕೆ ಬಂದು ಬರೋದಿಲ್ಲ ಓಕೆ ಫ್ಯಾಂಟಾಸ್ಟಿಕ್ ಸೊ ತುಳುನಾಡು ಬಂದು ಖಾಲಿ ಮಂಗಳೂರು ಮಾತ್ರ ಕುಡ್ಲಾಡ್ ಮಾತ್ರ ಉಪ್ಪುನತ್ತು ಉಡುಪಿ ಅಂಚನೆ ಕೇರಳ ಕಾಸರಗೋಡ್ಲ ನಮ್ಮಕ್ಲೆ ಸರ್ ಇರ್ನ ಪುದರ್ ಏನೋ ಪ್ರಸನ್ನ ಕುಮಾರ್ ಓಕೆ ಇರ್ ದಾದ ಮಂತೊಂದುಲ್ಲಾರ ಟೈಲರ್ ಆದಿಲ್ಲಾರ ಅತ್ತು ಏನು ಬೇರೆ ಪ್ರೊಫೆಷನ್ ಬ್ಯಾಂಕ್ ಎಂಪ್ಲಾಯ್ ಆದಿಲ್ಲ ಬ್ಯಾಂಕ್ ಎಂಪ್ಲಾಯ್ ಆದಿಲ್ಲಾರು ಓಕೆ ಬ್ಯಾಂಕ್ ಎಂಪ್ಲಾಯ್ ಆದಿತ್ತನ್ನಲ್ಲ ಬಾರಿ ಸೊಕ್ ತೆಲ್ಪವರೀರು ಓಕೆ ಇತ್ತ ತೆಲ್ಪವನ ಬೇಲೆ ನಿಖಿಲ್ನ ಅವನಿಗೆ ಮಲ್ತಾರೆ ಮರಳು ಕಟ್ಟಿನ ಬೇಲೆ ಎನ್ನ ಅವೆಲ್ಲ ಮಲ್ತಂದಿಲ್ಲ ಸೊ ಕಮೆಂಟ್ ಕೊರ್ಪುನ ಜಡ್ಜ್ಮೆಂಟ್ ಕೊರ್ಪುನಂಚಿನ ಬೇಲೆ ಮಲ್ಪುನಂಚಿನ ಮಹಾನ್ ವ್ಯಕ್తులు ನಮ್ಮ ಎದುರುಡುಲ್ಲ ಸೊ ಫಸ್ಟ್ ಅದು ವಾಸುದೇವ ಕೊಟ್ಟಾರ್ಲು ಸೊಲ್ಮೇಲ್ ಈತೆಟ್ಟ ಬತ್ತಿನೆಟ್ಟು ಐಟ್ಲ ಇರ್ನ ಸ್ಟೆಪ್ ಉಂಡತಿ ಪರ್ಪುನ ಮಲ್ಪುನೆರ್ದಲ್ಲಿ ಹೆಚ್ಚಿಗೆ ಎಡ್ಡೆ ಮಲ್ದಾರು ಐದ್ರಲ್ಲಿ ಹೆಚ್ಚಿಗೆ ಐಕ್ ಬೋಡ್ತಿನ ವಿಷಯನ್ ಕಣ ಇದ್ದಾರೆ ಬೊಕ್ಕ ಏರು ಓವು ಮಲ್ಪೋಡು ಅವೇ ಮಲ್ಪೋಡು ಟೈಲರ್ ಜಾಗದ ಬೇರೆ ಮಲ್ತಾನೆ ಅರ್ನ ಪ್ಯಾಂಟ್ ಪೋಯಿಲ್ಲ ಕುಚ್ಚಿದೆ ಪುನಃ ಸೆಲೂನ್ ದಾಖಲು ಸೆಲೂನ್ ಬಗ್ಗೆನೇ ಗಮನ ಕೊಡು ಇಜ್ಜಿಂದ ಅಂದ್ರೆ ಈ ತಿತ್ತು ಬರಿಯುನಿ ಆ ತತ್ತು ಬರಿಯುನಿ ಬೇತೆ ಬೇತೆ ರೀತಿಯ ಕ್ರಮವನ್ನು ಬೇಕಾ ಸಮಾಜವು ಬೋಡ್ತಿಲಕ್ಕ ಒಪ್ಪಿ ಪವನಿ ಅಕ್ಕಲ್ನ ತಪ್ಪುನು ಸಮಾಜವು ಸತ್ಯ ಅಂತ ಇರಿಪವಳು ಎಡೆ ಆತನು ಇರಾಗ ಚಾನ್ಸ್ ಅವಕಾಶ ತಿಕ್ಕಿಂದ ಆರು ಪಲ್ಲೆ ಕಣ್ಣಿ ಎಡ್ಡೆ ಆ್ಯಕ್ಟರ್ ಅವಳಿ ಸರ್ ನಿಖಿಲ್ನ ಗುರುನ ಇನ್ನ ಏತು ವರ್ಷ ಈಗ ವರ್ಷ ಏಜ್ 41 ಸರ್ 45 ಆರೇಗ 46 ಎನ್ನ ಓನ್ ಬ್ರದರ್ ಸರ್ ಓನ್ ಅವೇ ಏನ್ ಅವೇ ಪಂಡ್ರೆ ನಿಖಿಲ್ ರಜ್ಜನ ಒಂಜಿ ಚೋಜನ್ ಮತ್ತು ಯಾನ್ ಸುರುಟು ನಿಕ್ಲೆಗ್ ಒಂಜಿ ಕಾಂಗ್ರೆಸ್ ಮನ್ಪೆ ನಿಖಿಲ್ ರಜ್ಜನ ಒಂದೊಂಜಿ ಈ ವರ್ಷಡ್ಲ ನಿಖಿಲ್ ಈ ವರ್ಷಡ್ಲ ಪನ್ನಗ 45-46 ಇಯರ್ಸ್ ನಿಖಿಲ್ ಬತ್ತದು ಒಂಜಿ ಗಮ್ಮತ್ ಮತ್ತು ಸ್ಟೇಜ್ ಮನ್ಪುನ ಪನ್ನಗ ಒಂಜಿ ಮಲ್ಲ ಪ್ರಯತ್ನ ಆ್ಯಂಡ್ ಮಸ್ಟ್ ಗಟ್ಸ್ ಬೋರ್ಡ್ ಐ ಆಮ್ ವೆರಿ ಹ್ಯಾಪಿ ಆ್ಯಂಡ್ ವೆರಿ ಪ್ರೌಡ್ ವೆರಿ ಪ್ರೌಡ್ ನಿಖಿಲ್ ಎప్పుడు ಲೈಫ್ ಗಮ್ಮತ್ತು ಪಡ ಐಕೆ ಒಂದು ಪ್ರೋಗ್ರಾಮ್ ಬಲೆ ತೇಲ್ಪುಗಾನ ನಿಖಿಲ್ ಮೋನ್ ಚೋಜು ನಿಂಗೆ ಪನ್ನಗ ನಿಖಿಲ್ ಏಪಲ ತೇಲ್ತೊಂದು ಪೂರ ಹಿಂಗೆ ಗೊತ್ತಪ್ಪ ನಿಂಗೆ ಆ್ಯಂಡ್ ಮಸ್ತ್ ಖುಷಿ ಆಗ್ಬಿಟ್ಟು ನಿಂಗೆ ಮಗ ನಿಖಿಲ್ನ ಒಂದು ಲಾಯಕ್ ಆತಂಡು ಖಾಲಿ ಥೀಮ್ಡ್ ಒಂಚೂರು ಸ್ಟೋರಿಡ್ ಒಂಚೂರು ಕಿನ್ನ ಕನೆಕ್ಷನ್ ಒಂಚೂರು ಕಮ್ಮಿ ಆತನು ಚೂರು ಸಡನ್ಲಿ ಹಿಂಗೆ ಗೊತ್ತಾಂಡು ಪ್ಯಾಂಟ್ ನಿಖಿಲ್ ಕಟ್ ಮಾಡ್ತಾ ಇರ್ತಾರೆ ಅಂಚ ಒಂಚೂರು ಅವು ಕಂಟಿನ್ಯೂಟಿ ಒಂಚೂರು ಕಮ್ಮಿ ಆಂಡ್ ಬೊಕ್ಕ ಒಂಚೂರು ಪಂಚ್ ಒಂಚೂರು ಕಮ್ಮಿ ಆಯ್ತು ಬಾಕಿ ನಿಖಿಲ್ನ ಆ್ಯಕ್ಟಿಂಗ್ ನಿಖಿಲ್ನ ಸ್ಟೋರಿ ನಿಖಿಲ್ನ ಆತ್ಲಾಗ ತೆಲ್ಕೆ ನಿಖಿಲ್ನ ಡ್ಯಾನ್ಸ್ ಸೂಪರ್ ಬಿತ್ತು ನಂಗೆ ಮಸ್ತ್ ಖುಷಿ ಆಂಡ್ ಐ ಆಮ್ ವೆರಿ ಪ್ರೌಡ್ ವೆರಿ ಹ್ಯಾಪಿ ನಿಖಿಲ್ ಇಡ ಬೈತಾರೆ ಥ್ಯಾಂಕ್ ಯು ಮಚ್ ಈ ಕಾರ್ಯಕ್ರಮಕ್ಕೂ ಮೆರುಗು ಅಂತಾರೆ ನಿಖಿಲ್ ಸೊ ರಡ್ಡು ಜಂತಲ್ಲ ಬಾಡಿ ಲ್ಯಾಂಗ್ವೇಜ್ ನಿಖಿಲ್ನ ಕ್ಯಾರೆಕ್ಟರ್ಗೆ ಸೂಟ್ ಆದಿತ್ತನೆ ಕರೆಕ್ಟ್ ಆದಿತ್ತನೆ ಇಯರ್ನೆಲ್ಲ ಕಮ್ಮಿಲಾತಿ ಹೆಚ್ಚಲಾತ್ ಆ್ಯಸ್ ಎ ಟೈಲರ್ ಇರು ಒಂಜಿ ಟೈಲರ್ ಮೇಡ್ ಆ್ಯಕ್ಚುಲಿ ಫ್ಯಾಂಟಾಸ್ಟಿಕ್ ರಡ್ಡು ಜನ ಇರ್ ಆ್ಯಸ್ ಎ ಕುಡಿ ಈ ಡನ್ ಯುವರ್ ಜಾಬ್ ವೆರಿ ನೈಸ್ ಬಾರಿ ಪೊರ್ಲು ವೆರಿ ಎಂಟರ್ಟೈನಿಂಗ್ ಆ್ಯಂಡ್ ಬಾರಿ ಕರೆಕ್ಟ್ ಆಯ್ನ ಮೆಸೇಜ್ ಎಲ್ಲ ಕೊಡ್ತಾರೆ ಪಂಡ ಯಾನು ಒಂಜಿ ಅವೆಟ್ ಒಂತೆ ಏನ ಐಕ್ ವಿರೋಧಲ ಉಂಡು ಅಕಲಕ್ಲ ಬೇಲೆ ಅಕಲಕ್ಲೆ ಮಲ್ಪೊಡಂದಲ್ಲ ಇಜ್ಜಿ ಈತೆ ಟೈಲರ್ ಬೇಲೆ ಕುಂಟುಕತ್ತೇನೆ ಬೇತೆ ಬೇಲೆ ಮಲ್ಪರೆ ಬಲ್ಲಿಂದಲ್ಲ ಇಜ್ಜಿ ಅದು ಒಟ್ಟಿಗೆ ಕನ್ಫ್ಯೂಸ್ ಬರ್ಬೋದು ಬಟ್ ಪ್ರಯತ್ನ ಮಲ್ತನ ವಾ ಬೇಲೆಲ್ಲ ಏರ್ಲ ಮಲ್ಪೊಲಿ ಆ್ಯಂಡ್ ಆ ಪ್ರಯತ್ನ ಮುಖ್ಯ ಒಂಜಂಜನ ಕೂಡ ನಿಖಿಲ್ ಬ್ರದರ್ಸ್ ಯು ಆರ್ ರಿಯಲಿ ಒಂಜಿ ಎಡ್ಡೆ ಮೆಗ್ಗಿ ಪಲ ಏನಕಲು ಒಂಜಿ ಕಲೆತ್ತ ಬಗ್ಗೆ ಒಂಜಿ ಪರಿಪೂರ್ಣತೆ ಅನ್ಕಂತಾರೆ ಈ ಒಂಜಿ ಎಲ್ಲಿ ಶೋಟು ಇಟ್ ವಾಸ್ ನೈಸ್ 5 ನಿಮಿಷನು ಪೊರ್ಲುಡ್ ಯೂಟಿಲೈಸ್ ಮಂದರ್ ಕಮ್ಯುನಿಕೇಟ್ ಮಾಡ್ತಾರೆ ಥ್ಯಾಂಕ್ ಯು ಓಕೆ ಸೊ ಚಂದ್ರಾಸ್ ಉಳ್ಳಾಲ್ ದಾದ ಪನ್ಪೇರ್ ಬಂದು ಹೆಂಗ ಚೂರು ಪೋಡಿಗೆ ಎತ್ತುನೆ ದಯಪಂಡು ಆರು ಹೊರ ತೆಲ್ತೊಂದಿತ್ತೇರು ಕೂಡ ಸೀರಿಯಸ್ ಆಗೊಂದಿತ್ತೇರು ಓಕೆ ಫೈನಲಿ ಎಡ್ಡ ಡಿಸಿಷನ್ ಕುರಿಯರು ಸೊ ಕುಡಂಜಿ ವಿಷಯ ಯಾನ್ ನಡುಟ್ ಬರ್ಪೆ ಬೇಜಾರಿಜ್ಜಿನಾಳ ವಿಷಯ ದಾದ ಪಂಡ ಸೊ ಅನ್ನ ಬಗ್ಗೆ ನಗ್ಲಿ ಏಪಲ ಗೆಲಟೆ ಮಂತೊಂದು ಉಪ್ಪಿರು ಆಸ್ತಿಗ ಅವಡ ಇಜ್ಜಿನ ಎಲ್ಲಿ ಒಪ್ಪನಾಗ ಎಲ್ಲೆಲ್ಲಿ ಆ ವಿಷಯ ಆಗಿದೆ ಸೊ ನಿಖಿಲ್ ಇಲ್ಲಡು ಇಲ್ಲ ಇಂಚನೆ ಉಪ್ಪರ ಇಂಚ ನೆಟ್ ಇಸ್ ದ ಕ್ಲೋಸ್ ಎಂಚಿನ ಕಾಮಿಡಿ ಇತ್ತಿಲ್ಲ ಆರ ಎಂಕ ಗುರುಕುಲಾರ ನೆಕ ಪೂರ ಅವಕಾಶಗಳು ಪೂರ ಮಸ್ತ್ ಮಲ್ತ ಕೊಡ್ತಾರೆ ಓಕೆ ತುಳುನಾಡದ ಸಹೋದರರು ಪನೋಲ್ ನಿಗ್ಲಿ ಓಕೆ ಇಂಚ ಸ್ಟಾರ್ಟಿ ಬಟ್ಲೆ ಓಕೆ ಸೊ ಕುಡಂಜಿ ರಿಕ್ವೆಸ್ಟ್ ದಾದ ಪಂಡ ಮಾತ ಪ್ಯಾಕ್ ಮಲ್ತು ದಾಂಡಿರು ಸೊ ನನವರ
ಕುಡಂತ ಬೇಲೆ ಕೊರೊಂದಿಲ್ಲ ಮ್ಯೂಸಿಕ್ ಪಾಡ್ಲೆ ಯಾಕಡೆ ಆರು ಮಾತ್ರ ನಲ್ದಿರು ಈರ್ಲ ಅಯ್ಯ, ಸ್ಟೆಪ್ ಏನ್ manipulate ಬೀರಾವು? ಪಿದೆ ಬೋರ್ಡ್ ಈರ್ಲ ಸ್ಟೆಪ್ ಮಾಡೋದು ಪಿದೆ ಬೋರ್ಡ್ ಓಕೆ ಮೂಜಿ ರೆಡ್ಡಿ ಒಂಜಿ ಅಂದ್ಗೋ ನೀನು ಸೂಪರ್ ರಂಗ ನಿಖಲು ಸೂಪರ್ ರಂಗ ಮಗಲು ಸೂಪರ್ ರಂಗ Thank you so much. Thanks a lot. Okay.